ಗಟ್ಟಿತ್ತು ಫ್ರಿಜ್ ಇರುತ್ತೆ ನನಗೆ. ವೆಲ್ಕಮ್ ಟು ಸ್ಮಿತಾ ಪೂಜಾರಿಸ್ ವ್ಲಾಗ್. ಹಾಯ್ ಮಾತೇರಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರು ಮಾತೇರಲ್ಲ. ಇನಿ ಏನ ಪಂಡ ಇನಿ ಯಾನು ನೆಟ್ ಸೀರ ಮಲ್ಪುಗ ಅಂತ ಬಂದು ರೆಡಿ ಮಲ್ದೆ ಪೂರ ರೆಡಿ ಮಲ್ತು ದೀತಾನು ಸೀರ ಮಲ್ಪುಗ ಬಂದು ಐಕ್ ಏನ ಪೂರ ಮಲ್ಪುನ್ ಪಂಡ ಸಜ್ಜಿಗೆ ಸಕ್ಕರೆ ಅಂಚನೆ ನೆಯ್ಯಿ ಉಂಡು, ತುಪ್ಪ, ನೀರು, ಏಲಕ್ಕಿ, ಕಲರ್ ಪಾಡು ಜಾನ ಮಂಜಲ್ದ ಪೊಡಿ ಅದಕ್ಕೆ ಗೋಡಂಬಿಲ ದ್ರಾಕ್ಷಿಲ ಉಂಡು. ಇತ್ತೆ ಬಲೆ ಸ್ಟಾರ್ಟ್ ಮಲ್ಪುಗ ಲೆತಿ ಒನ್ವೇನು ಬನಾನೆ ದೀದು ಐಕ್ ನೆಯ್ಯಿ ಪಾಡೋನ್ಗ ಅರ್ಧಕ್ಕೆ ಒಂದಿತ್ತೆ ಗಟ್ಟಿತ್ತು ಫ್ರಿಜ್ ಇರುತ್ತೆ ನಂಚದು ಒಂದಿತ್ತೆ ಮೆಲ್ಟ್ ಆವಡ್ಲ ಆಯ್ಕಡೆ ಇತ್ತೆ ನೆಕ್ ಗೋಡಂಬಿ ದ್ರಾಕ್ಷಿ ಪಾಡೋನ್ವೇನು ಎಲ್ಲ ಆಯ್ಕಡೆ ಫ್ರೈ ಮಲ್ಪುಗ ಪ್ಲೇಟಿಗೆ ಗೆತ್ತೊನ್ವೇನು. ಆಮೇಲೆ ಇತ್ತೆ ಸಜ್ಜಿಗೆ ಪಾಡೋನ್ವೆ, ಸಜ್ಜಿಗೆ ಪಾಡ್ದು ಲಾಯ್ಕ್ ಅಂತ ಫ್ರೈ ಮಾಡ್ತಾನೆ. ಒಂದು ಲಾಯ್ಕ್ ಫ್ರೈ ಆಡು ಒಂದು ಫ್ರೈ ಆಡು ಇತ್ತೆ ಒಂದು ಒಂಜಿ ಬಾಜನ ಗೆತ್ತೊನ್ವೆ ಸೈಡ್ ಹಿಡ್ದೀತೆ ಒಂದೊಂಜಿ ಬಾಜನ ಹೊಡಿತೆ. ನಾನು ಒಂಜಿ ನೀರು ಪಾಡೋನ್ವೆ, ನೀರು ಲಾಯ್ ಕಡೆ ಕಾಯಾಡು ನೀರು ಬೆಚ್ಚಾಡು ಆಯ್ಡ್ದಕ್ಕ ಸಕ್ಕರೆ ಪಾಡೋನ್ವೆ. ಆಯ್ದಾಯೊಕ್ಕ ನೆಕ್ ಒಂಚೂರು ಮಂಜಲ್ದ ಪೊಡಿ ಪಾಡೋನ್ವೆ, ಚೂರು ಕಲರ್ ಬರೆಗೋಸ್ಕರ ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಾಡ್ತಾನೆ. ಮಂಜಲ್ದ ಪೊಡಿ ಆಡು ಇತ್ತೆ ಸಕ್ಕರೆ ಪಾಡೋನ್ವೆ, ಸಕ್ಕರೆ ಲಾಯ್ ಕರಗಾಡು ಆಯ್ಡ್ದಕ್ಕ ಫ್ರೈ ಮಲ್ದಿನ ಸಜ್ಜಿಗೆನ್ ಪಾಡೋನ್ಗ. ನೀರು ಕೊದಿಂಡು ಇತ್ತೆ ಸಜ್ಜಿಗೆ ಪಾಡೋನ್ವೇನು, ಸಜ್ಜಿಗೆ ಪಾಡೋನ್ಗ ಒಂದು ಲಾಯ್ಕ್ ಒಂದಿತ್ತೆ ಬೇಯಾಡು. ಒಂದು ಸ್ಪೂನು ನೆಯ್ಯಿ ಪಾಡೋನ್ವೆ, ನೆಯ್ಯಿ ಪಾಡ್ದೆ ಅವಕ್ಕ ಒಂದೇನು ಮತ್ತೊಂದು ಎಪ್ಪುಗ ಇಜ್ಜಿನ ಅಡಿ ಬರ್ತುಂಡು ಮಾತೆರೆಲ್ಲ ಗೊತ್ತಿತ್ತಿ ನಾನೇ. ಸಜ್ಜಿಗೆ ಬೇಯೊಂದು ಬತ್ತುಂಡು ನೆಕ್ಕಿತ್ತೆ ಗೋಡಂಬಿ ದ್ರಾಕ್ಷಿ ಪಾಡೋನ್ವೇನು, ಫ್ರೈ ಮಲ್ತಿತ್ತಿನ ಗೋಡಂಬಿ ದ್ರಾಕ್ಷಿನ ಪಾಡೋನ್ವೆ ನೆಕ್ ಪಾಡೋಂಡೇನು ಒಂದೆಲ್ಲ ಈ ಕಡೆ ಮಿಕ್ಸ್ ಮಾಡ್ತಾನೆ. ಒಂದು ಆಲ್ರೆಡಿ ಯಾವ ಬತ್ತುಂತುಲೆ ಸೀರಾ ಅಂತಲೇ ಸೀರ ರೆಡಿ ಆಂಡು ರಪ್ಪ ಬನಾಲೆಡೆ ಬರ್ಪುಂಡು ಅಂಚಾಂಡ ರೆಡಿ ಆಣಂದರ್ಥ ತುಲೆ ರೆಡಿ ಆಣಂದರ್ಥ. ನಾನು ಒಂದೇನೊಂಜಿ ಪ್ಲೇಟ್ ಪಾಡು ಮೂಲಿತೆ ಸೀರ ರೆಡಿ ಆಂಡು ಲಾಯ್ಕ್ ಆಂಡು ಸೀರ ರೆಡಿ ಆಂಡು ತುಯ್ಯಾರತೆ ಸೀರ ರೆಡಿ ಆಂಡು ಕಿನ್ಯ ಬಾಜನೋಡು ಮಲ್ತಿನಿ ಅನ ಅಂಚಾದ ಅವು ಆಪುಣ ಇಜ್ಜಾಂದು ಎನ್ನೊಂತೆ ಆಂಡಲ ಪರ್ಫೆಕ್ಟ್ ಅದು ಲಾಯ್ಕ್ ಬತ್ತುಂಡು ಮಲ್ಲ ಬಾಜನೋಡು ಮಲ್ಪನೆಲ್ಲ ಲಾಯ್ಕ್ ಬತ್ತುಂಡು. ತುಯ್ಯಾರತೆ ಇಂಥ ಸೀರ ಅಂಚನೆ ನೆಕ್ಸ್ಟ್ ಏನು ಬೇತೆ ಬೇತೆ ಟ್ರೈ ಮಲ್ತೊಂದುಪ್ಪೆ ನೆಟ್. ಪ್ಲೀಸ್ ಚಾನಲ್ ನಿಂಗೆ ಸಪೋರ್ಟ್ ಮಲ್ತೊಂದುಪ್ಲೆ, ಲೈಕ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪಲೆ. ಮಾತೆರೆಗ್ಲ ಬಾಯ್.